ಎನ್ನನ್ನು ಬಿಡಿದೆಲ್ಲ. ಏಯ್. ಒಂದೆಲ್ಲ ಬಿಡಿದೆ. ವಿನ್ ಆಡೋದಾ? ವಿನ್, ಓಕೆ. ಆಗಲೇ ಇರ್ಬೇಕು, ವಿನ್ ಅದೇ. ಪಾಪ. ಹಲೋ, ಹಾಯ್, ಸುದೀಪ್ ಓಲ್ನೇರಿಂದ ಎಣಂದುಲ್ಲಾರ. ಸೊ ಇನಿತ್ತ ವಿಡಿಯೋ ಕಪಲ್ ಚಾಲೆಂಜ್ ವಿಡಿಯೋ. ಐಕೆ ಸುದೀಪ್ ಬೊಕ್ಕ ಶ್ರುತಿ ಬರಂದುಲ್ಲೇರ್ ಕಪಲ್ ಚಾಲೆಂಜ್. ಅಕಲ್ನ ಒಟ್ಟಗ ನನ ರಡ್ಡು ಜನ ಕಪಲ್ಸ್ ಬರಂದುಲ್ಲೇರ್. ತುಳುನಾಡ್ದ ಯೂಟ್ಯೂಬರ್ಸ್ ಅಕಲು. ನಿಕ್ಕಲ್ ಗೆಸ್ ಮಲ್ತೆ ಉಪ್ಪುವಾರ. ನನ ಎನ್ನ ತುಳು ಕರೆಕ್ಟ್ ಇಜ್ಜೆಂದ್ ಕಮೆಂಟ್ ಕಮೆಂಟ್ ಮಲ್ಪುಡ್ಚಿ. ಎನ್ನ ತುಳು ಇಂಚನೆ ನಿಕ್ಲೆಗ್ಲ ಗೊತ್ತುಂಡು, ತೂದೆ ಇಪ್ಪುವಾರ್ ನಿಕ್ಕಲು. ಇನ್ನಿತ ಚಾಲೆಂಜ್ ದಾದ ಪಂದ ಎಣ್ಣೊಂದುಲ್ಲಾರ. ಸೊ ಎನ್ನ ಎದುರು ಒಂಜಿ ಬಾಕ್ಸ್ ಉಂಟು. ನೆತ್ತ ಉಲೈ ದಾದನ ದೀಪ ಎಂಕುಲು. ಅವನ್ ಕಣ್ಣು ಕಟ್ಟದ, ಕೈ ನೆತ್ತ ಉಲೈ ಪಾಡ್ದು, ದಾದ ಅವು ಒಂದು ಟಚ್ ಬೊಕ್ಕ ಫೀಲ್ ಮಲ್ತದ ಅಕ್ಕುಲು ಎಂಕ್ಲೆಗ್ ಪಣೋಡು. ಸೊ ಈಚ್ ಕಂಟೆಸ್ಟೆಂಟ್, ಈಚ್ ಕಪಲ್ ಎಂಕುಲ್ ಈಚ್ ಐಟಮ್ ಎಂಕುಲ್ 30 ಸೆಕೆಂಡ್ಸ್ ಕೊರ್ಪ. ಐತ ಉಲೈ ಅಕ್ಕುಲ್ ದಾದ ಅವು ಐಟಮ್ ಅಂದ್ ಪಣೋಡು. ಸೊ ವಿನ್ನರ್ ಲಕ್ಲಿಕ್ ಪಂಡ ಕರೆಕ್ಟ್ ಗೆಸ್ ಮಲ್ತಂಡ ಒಂಜಿ ಪಾಯಿಂಟ್, ಮಲ್ತ್ ಜೆಂಡ 0 ಪಾಯಿಂಟ್. ಬಲೆ ಅಂಚಂಡ ಏರ್ ಮಾತ ಬೈದೇರೆ, ಒಂದು ಚಾಲೆಂಜ್ ಶುರು ಮಲ್ಪುಗ ಬಲೆ. ಹಾಯ್, ನಾನು ಸುದೀಪ್. ಹಾಯ್, ಯಾಕೆ ಶ್ರುತಿ. ದಾದಾ, ನಿಂಗೆ ಮತ್ತೆ ದಾದ ನನ್ನ ಒಂದು ಪ್ರಯೋಜನ ಇಚ್ಚಿ. ದಾದ ಪ್ರಯೋಜನ? ಓಹೋ. ಅಂದು, correct. ಅಂದ ಈಗ ಬಲೆ. ಹಾ. ಹಾ. ನೈಟ್ ಡ್ಯೂಟಿ ಅದೇ. ನನ್ನ ಡ್ಯೂಟಿ ಬರ್ತಾನೆ. ಶೆಟರ್ನೆಲ್ಲ ಬಾಟಿ ನೀ. ಕೊಡ್ದೆ, ಸಾರಿ. ಹೂ ಕೊರಲ್ಪ ಎನ್ನ ಬದಲ ವಿಮಲಕ್ಕ. ಯಾನ್ ವಿಲ್ಮ. ಹಾ, ಅಚ್ಚ ಬನ್. ವಿಮಾನ. ಬೋಲ್ ವಿಲ್ಮ, ಹೈಟ್ 3.5, 32 ಕೆಜಿ. ಯಾನ್ ಸಚಿನ್ ಶೆಟ್ಟಿ, ಶಟರ್ ಬಾಕ್ಸ್ ಫಿಲ್ಮ್ಸ್ the ಸದಸ್ಯೆ. ಇಲ್ಲ, ಏ ಕಣ್ಣು ಕೊಂಡು ಕಟ್ಟಲು ಕೊಡುದು. ಅಂದ ಪಡೆಯಲು ತೋಜನ ಅಂದ ಅಂದ. ಡಿಯರಾ. ಪಾಡ. ಏ. ಆಯ್ ಬಾ. ಅಂದತಾ. ಉಲೈ ಪಾಡ್ಬೇಕು. ಅಬ್ಬಾ. ಏಪೆ ಕಪ್ಪೆ ಪುಲ್ವಾ ತುಲೈ. ಜಿ ಕಾರ್ ಉಂಡಾ? ಏನೇ ಉಂಟು ಬಾ. ಸುದಿ ಸುದಿ. ಯಾವ ಬುದ್ಧಿ ಬರೋಣ. ಉಂಡಾ? ಆ. ಇಲ್ಲ. ನಾಯ್ದು ಗೆತ್ತದ. ಒಂದು ಚಪಾತಿ ಇದೆ. ಏನು ಚಪಾತಿ ದೇನ? ಬಾಲೆ. ಏನೇನು? ಚಪಾತಿ ಇದೆ, ಇಟ್ಟು. ಚಪಾತಿ ಇಟ್ಟು. ಅಬ್ಬಾ. ಏನೇ ಹೀನೆ ಹೀನೆ. ಒಂದು ಚಪಾತಿ ಇಟ್ಟ. ಹೀಟ್ ಮಲ್ಲೆ ಕೂಡ. ಮೊಬೈಲ್ಯಾ? ಅಂಬಿಯಾ, ಸರಿ ಸರಿ. ಓಂಡಿ ಓಂಡಿ. ಮುಸ್ತು ಅಲ್ಲದ. ಬಾ, ಮೆದು ಮೆದು ಉಂಟು. ಮುಂದೆ, ಸರಿ ಸರಿ ಅಮ್ಮ. ಆ, ಹಿಟ್ಟು ಹಿಟ್ಟು, ಚಪಾತಿ ಹಿಟ್ಟು, ಚಪಾತಿ ಹಿಟ್ಟು ಮೆದು ಮೆದು ಉಂಟು. One hour later. ಈ ಚಪಾತಿ ಕಿತ್ತನೆ ಎಂಕುಲು ಮೆತ್ತನೆ ಮೆತ್ತನೆ ಏನಾರ ಒಂದು ಗೋಧಿ ಹಿಟ್ಟದ ಏನಾದ್ರು ಉರುಂಡೆ ಉಂಡೆ. ಇನ್ನಿದೆ ಚಪಾತಿ ಬಂದು ನೋಡ, ಜಾಸ್ತಿ ಕೊಡ್ತೀವಿ, 15 ಸೆಕೆಂಡ್. ಓಕೆ, ಒಂದು ಚಪಾತಿ ಮಲ್ಪದ ಉರುಂಡೆ ಪಂಡ ಚಪಾತಿದ ಗೋಧಿ ಹಿಟ್ಟಿಂದ, ಗೋಧಿ ಹಿಟ್ಟನ್ನು ಮಿಕ್ಸ್ ಮಾಡ್ತದೆ, ಉರುಂಡೆ ಮಾಡ್ತಿದ್ದು. ಸೊ ಒಂದು ಗೋಧಿ ಹಿಟ್ಟು. ಅಂಜಾನಂಜಿ ಎಂಚ? ವಾ. ತೆತ್ತಾರ. ಇನ್ನ ಹಾ, ಸೆಕೆಂಡ್ ಇದು. ಸಚಿನ ನೀರು ಮಾಡಿದ್ದೆ. ಓ, ಇಲ್ಲ, ಟಚ್ ಮಾಡ್ಲೆ ಒಂದು ಒಂದು ಸುದಿ. ಒಂದು ಪ್ಯಾರಲ ಹತ್ತತ್ತು ಒಂದು ಒಂದಿಯ. ಜೀವಿತ ಫ್ರೂಟ್ಸ್, ಇನ್ನ ಫ್ರೂಟ್ಸ್ ಒಂದೊಂದು ದಾಳಿಂಬೆ. ಎಲ್ಲ ಉಂಟು. ದಾಳಿಂಬೆ, ದಾಳಿಂಬೆ. ಹಾ, ದಾಳಿಂಬೆ ದಾಳಿಂಬೆ. ದಾಳಿಂಬೆ ಆಯ್ತಾ? ಹಾ, ಇರ್ಲಿ ತುಲೆ. ಅಂಜುಂಡು ಅಂಜುಂಡು ಅಂಜುಂಡು. ಹಾ, ದಾಳಿಂಬೆ ದಾಳಿಂಬೆ. ಈ ಅಂಸರ ವರ್ಷ ಅಂದ್ರೆ. ಅಲ್ಲ, ದಾಳಿಂಬೆ ದಾಳಿಂಬೆ. ನಿನ್ನ ಬಿಡದಿ ಮಲೊಂದು ಒಂದು ದಾಳಿಂಬೆಗೆ. ದಾಳಿಂಬೆ. ದಾಳಿಂಬೆ ದಾಳಿಂಬೆ. ಯಾಕಂದ್ರೆ ನಂದು ದಾಳಿಂಬೆ. ಮೂಸರಿಗೆ. ಲೇ, ಇಂಚಾಪುಡ. ಹಾ, ಬೀಜ ಉಂಟು. ಹಾ, ಒಂದು ದಾಳಿಂಬೆ. ತಿಂದು ಬಿರಿನ. ಕರೆಕ್ಟ್ ಮಾಡ್ತಾ. ಹೌದು, ದಾಳಿಂಬೆ. ದಾಳಿಂಬೆ ಈಗ ಬಾರಿ ಈಸಿ ಮಾಡ್ತದಲ್ಲ. ಹಾ, ಅಂದ್ರೆ ದಾಳಿಂಬೆ. ಇನ್ನ ಏನ್ ಮಾಡ್ತಾರೆ? ತುಳುಡ. ಚಕ್ಕುಲಿ ಚಕ್ಕುಲಿ ಹಾಕು. ಚಕ್ಕು ಮುಂದಿನ ಪಂಜಿಡ. ಹಾ, ಚಕ್ಕುಲಿ. ಇದು ಚಕ್ಕುಲಿ. ಏನನ್ನ ಬಿಡಿದೆಲ್ಲ. ಏ. ಇದು ಚಕ್ಕುಲಿ. ಕ್ಯಾರೆಟ್. ಎಕ್ಸಾಕ್ಟ್ಲಿ. ಅತ್ತಿ ರೊಟ್ಟಿ. ಚಕ್ಕುಲಿ. ತಿಂತೀನಿ. ಅಲ್ಪ ಮೊಸರು ತಿಂತೀವಿ. ಚಕ್ಕುಲಿ. ಚಕ್ಕುಲಿ ಎಲ್ಲ ಇದ್ರಲ್ಲಿ. ಆ ಕಂಪನಿ ಒಂದು ಚಕ್ಕುಲಿ ಇದೆ. ಒಂದು ಕಂಪನಿ ಒಂದು ಚಕ್ಕುಲಿ. ಸುದೀಪ್ ಒಂದು ಚಕ್ಕುಲಿ. ನೀನು ಕುಂದಲ್ಲ. ಪತ್ಲೆ ಇದೆ. ನೀನು ಭಾರಿ ಬಂದ ಒಂದು ಡಬ್ಬಿ, ಒಂದು ಸಾಸಿವೆ ದಪ್ಪ ಉಂಡು. ಒಂದು ಸಾಸಿವೆ ಜೆಂಡ ರಾಗಿ. ಆಯ್ಕೆ ಬರ್ಬಿಡ ಅದಿಲ್ಲ ಬರೀಬೋದು ಗೊತ್ತಿತ್ತು. ಆ, ಸಾಸಿವೆ. ಈನ ಈನ. ಅವೇ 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 ಒಗ್ಗರಣೆ ಪಾಡ್ನವೇ. ಅಂದೆ. ಸಾಸಿವೆ. ಕೊನೆಗೆ ಕೆಲವು ಪುನರ್ ಗೊತ್ತಿತ್ತು ವಿಡಿಯೋ ಕಾಲ್ ನಮ್ಮದು ತೋಜಾದು. ಇಜ್ಜಿ, ಇಜ್ಜಿ, ಇಜ್ಜಿ. ಇಜ್ಜಿ, ಅವು ಇಸ್ಸೆ ಇಸ್ಸೆ ಅತ್ತ ಅದು ದುಂಬು. ಇದು ಸಾಸಿವೆ ಸಾಸಿವೆ. ಮತ್ತೆ ಸಕ್ಕರೆ ನಮ್ಮ ಸಕ್ಕರೆ. ಬಾಯಿ ಬರ್ತದೆ. ಒಂಡಿ. ಆ, ಒಂದು ಒಗ್ಗರಣೆ ಮಾಡುವ. ಬಾಯಿ ಸಾಸಿವೆ. ಅವೇ ಅವೇ. ಹಾಕಿ ಅವು. ಸಾಸಿವೆ. Mustard mustard. ಹ್ಮ್. ಅವೇ ಸಾಸಿವೆ. ಒಂಜಿ ಒಂಜಿ ಪಣ. ಸಾಸಿವೆ. ಮೂಸು ನೀನು ಗೊತ್ತಾಗ್ತಿದೆಯೇ? ಸಾಸಿವೆ. ನಾಗೆ ಸಾಸಿವೆ. ನಾನು ಸ್ವಲ್ಪ ತೂಪಿನ ಸಾಸಿವೆ ಒಂದು ರಾಗಿ ಸಾಸಿವೆ ನಿಂಗೆ. ರಾಗಿ ರಾಗಿ. ರಾಗಿ. ರಪ್ಪ ಮಾಡ್ಲಿ ಮಾಡಿ ಟೈಮ್. ಆಗ್ತದಾ? ಹಾ, ರೆಡಿ ರೆಡಿ. ಜೀವ ಜೀವನ ಜೀವ. ಶಿಯಾ. ಎಲ್ಲ ಬೇಡ, ಆ ಸೈಡ್. ಇದು ಕೋರಿ. ರಪ್ಪ ತೂಲೆ ಮಾರೆ. ಅಪ್ಪಣೆ. ಕಪ್ಪೆ. ಕಪ್ಪೆಯ ಏನ ಯಾನ್ ಪಾಡೋಲೆ ಕೈ ಜೀವಂಡ. ಒಂದು ಒಂದು ಕೋರಿ ಕೋರಿ. ಕೋರಿ ಕೋರಿ ಕೋರಿ. ಇದು ಒಂದು ಒಂದು ಕೋರಿದ ಮಾಂಸ. ಏ ಕೊಕ್ಕ ಶಿವಾಜಿ ಮನೆ ಕಾದ ಪೀಸ್ ಲೆಗ್ ಪೀಸ್ ಕೋರಿ ಇಡೀ ಕೋರಿನ. ಮಟನ್. ಮಟನ್ ಇಡು ಕಾರ್ ಇಂಚೆ ಒಂದು ಕೆಕ್ಕಿ. ಒಂದು ಕೋರಿದ ಕೋರಿ, ಕೋರಿ, 100% ಕೋರಿ. ಒಂದು ಪಜ್ಜಿ ಕೋರಿ ಜಗ್ಗನ ಪಜ್ಜಿ ಕೋರಿ. ಓಪನ್ ಮಾಡಿ. ಸತ್ಯ ಫಸ್ಟ್ ಟಚ್ ಮಾಡ್ತಾ ಇದ್ದ ಏನೋ ಜೀವನ ಇತ್ತಿನ ಏನೋ ಏನೋ ಅಂತ ಇನ್ನೊಂದು. ಆಯ್ಕೆ ಬರ್ಬೇಕು ಅಟಿಲ್ಲ ಮನೆ ಅಪ್ಪ ಸಿಕ್ಕೊಡು. ಸೊ ನೀನು ನಾನು ಎಂಟು ಮಾರ್ಚ್. ಹೆಂಗುಂಡದ ಮೂರು ಮೂರು ಟಚ್ ಮಾಡಿಸಿ ಹಸಿ. ಅಯ್ಯೋ ಬಿಡು ಬಿಡು ಬಿಡು. ನೆನಪಾಸೋದೆ ಇಲ್ಲ ಇದು. ಏನ? ಒಂದು ಲೆಗ್ ಪೀಸ್ ಅದೇ ಚಿಕನ್ ಕೋಲ್ಡ್ ವಾಸನೆ ಹಾಕೊಳ್ಳೋ ಅಂದನ್ ಚಿಕನ್ ಅಥವಾ ಮಟನ್ ಅತ್ತಿ ಒಂದು ಲೆಗ್ ಪೀಸ್ ಇಂಚ ತಿಕ್ಕನ ರಡ್ಡು ಬಾರ. ಇಜಿ ಇಜಿ ಚಿಕನ್ ಚಿಕನ್ ಚಿಕನ್. ಯಾವ ಯಾವ ಹನಿ ಬರ್ತದೆ. Done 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 chicken. Open ಮಾಡ್ಕೊಳ್ಳಿ ಕಣ್ಣು. ಒಂದಿಲ್ಲ ಬರ್ತದೆ ಕೈ ಕುಲ ಸುತ್ತ ವಾ. ಈ ಕೊಡಿ. ಕೋರಿ ಕೋರಿ. ಸ್ಕಿನ್ ಔಟ್ ಆದಿನ ಕೋರಿ. Last item. ಹ್ಮ್. ಇದೇ ಮಾತು ನೀನ್ ಇದೇ ಮಾತು. ಹಾ. ರಟ್ಟುಡು. Sealed bag. Border. ಓ ಬೋರ್ಡ್ ಬೋರ್ಡ್. ಛಾ ಬೋರ್ಡರ್ ಮಾಡಿದ್ದೇನೆ ಎರಡು ಬೋರ್ಡರ್. ನೋಡಿ ಹೋಗಂತೆ. ಒಂದೇ ಒಂದೇ ಸೋಪ್ ಸೋಪ್ ಸರಿ ಏನು ಸೋಪ್ ಮಾಡ್ತೀರಾ ಕೂಡ. ಡವ್. ಡೌನ್ ನಾವು ಅಂದ್ರೆ ಗೊತ್ತಿಲ್ಲ. ಹೋಗಂತೆ. ಎಚ್ ಜೆಡ್. ಓ ವೇರಿಯಂಟ್ ಮಾಡ್ತೀನಿ. ಒಂದು ಯಾರು ಯಾರು? ಒಂದು ಸೋಪ್ ಇಲ್ಲ, ಸಬ್ಸ್ಕ್ರೈಬ್ ಸೋಪ್ ಉಂಟು. ಮಾತಾಡೋಕೆಲ್ಲ ಎಡ್ಡೆ ಮಲ್ತೇರು. ಸೊ ಒಂದೆಟ್ ವಿನ್ನರ್ ಏರಂದ ನಿಕ್ಲೆ ಗೆಸ್ ಮಲ್ಪರ ಆತನ ಅಂದ. ವಿನ್ನರ್ ಮೂಜಿ ಜನ ಅಲ್ಲ, ಒಂಜಿ ಕಪಲ್ ಮಾತ ಒಂಜಿ ಆನ್ಸರ್ ರಾಂಗ್ ಪಂತೇರು, ಮಾತ್ರೆಗ್ಲ ಪ್ರೈಸ್ ಕೊಡ್ಕ. ಸೊ ಎಂಕಲ್ನ ಮಸ್ತ್ ಎಕ್ಸ್ಪೆನ್ಸಿವ್ ಪ್ರೈಸ್ ಉಂಡೇನಿ. So first couple Sudeep and Shruti. Thank you. ಒಂದು ನೆಕ್ಗೋಸ್ಕರ ನಾನು ಸುಮಾರು 30 ವರ್ಷ ಹಿಡಿದು ಕಾಕೊಂಡಿದ್ದೆ. ಈ ಶೋಕ್ ಬರೋದು, ಒಂದು ಪ್ರೈಸ್ ಸಿಕ್ಕೊಂಡು ಮಾಡೋದು ಮಸ್ತ್ ಖುಷಿ ಆನೀನಿ. Thank you so much. Thank you. ಈ ಶೋಕ್ ಒಂದು ತೆತ್ತಿನ ಆಯ್ತು ಅಲ್ಲಿ ಹೊಟ್ಟೆ ನಿಂತ್ಕೊಳ್ಳಿ. ಅಂದ್ರು ಗೊತ್ತುಂಟು. Second couple. Thank you. ಅದು ತಿನ್ಬೇಕು. ಆರೇಗ ಗೊತ್ತು. Sugar sugar. Thanks. Thank you. Bus ಬಂಗ. Congratulations, congratulations. Thank you, thank you. Chocolate free ಯಾರೇ? So third and very famous and newly wedded couple. ಈರಗಿಜ್ಜಿ wrong ಪಂಚಿನ. ಅಂಚೆ ಬನ್ನಿ. ಯಾನ್ ರಾಕಿಲ್ಲ ಅಂದ್ರೆ ಅವನು ದೊಡ್ಡ ಅಂತ ಅವನ ವಿಶ್ವಾಸ ಮಾಡ್ತಾನೆ. ಯಾನ್ ತಿಂತೀನಿ ರಾಕಿ. ಎಂಕು ಖುಷಿ ಆತಿನ ಎಂಚಿನ ಗೊತ್ತಾ, ಈರ್ ಯಾಡ್ಲಿ ಪಂತಿನ. ಅವನು ಇದೇ ಮಾಡಿ ಸಬ್ಸ್ಕ್ರೈಬರ್ ಲಾಸ್ಟ್ ಟೈಮ್ ಒಂದು ನಿಮ್ಗೆ ಸೋಪ್ ಕೊಡ್ತಾರೆ, ಸೇಮ್ ಹೋಗಿ ಸ್ಮೆಲ್. ಓಕೆ. Thank you. ನಾನು ಬಂದು ಕೊಡ್ಲಿಕ್ಕೆ ಪ್ರಿಯ. ಒಡ್ಲೆ ಒಡ್ಲೆ. Whether you like it or not, there is a moment meant for us. And now you made it, but I already played this. ಈಗ ಯಾರ Not item ಮೇಲೆ interested. ಬಂದಿದೆ? Open your eyes, let's get it done. ಯಾರು ಪಾಪ? The sky is on fire. The lake has turned to a golden sun. Oh, I'll never get tired. I just wanna dance, just wanna. ಒಂದ್ ನಿಮಿಷ. ಈಗ ಯಾರು? ಜೀವ ಇರುದ ಜೀವ ಇಲ್ಲದೆ ಇರುದ. ಯಾರು ಯಾರು ಯಾರು? ಈಗ ಯಾರು ಫಸ್ಟ್ ತೆಗಿಲಿಕ್ಕೆ, ನಾನು ಅವಳ? ಹಾಕಿ. ಹಾ? ಹಾ, ಸುದೀಪ್ ಹಾಕಿ ಕೈ. ಯಾನಾ? ಹಾ.